ಪೂರ್ಣಿಮಯ್ಯ ಎನ್ನ ಕುದರೆ ಪೂರ್ಣಿಮಾ ಪಂಡಿತ ಎಂಕ್ ಬೋಡ ನಂತರ ಬರವಸರ ವಿದ್ಯೆ ಮಾತ್ರ ಕಲ್ಪಾದ ಕೊರಿಯೇರಿ ಅರಮನೆ ಬಂದು ಸೇರುಂತೆ ಸಂತೋಷನೇ ಸಂತೋಷ ಚಾಕರಿಗೆ ಅವೇತೋ ಸಖಿಕೊಳ್ಳಗಲು ಇನ್ಯಾಜಿ ಕೆಲಸ ಮಲ್ಕೋಡು ಅರಮನೆ ಕುಳ್ಳದ ಮಲ್ಪೆರಿಗೆ ಬೇಲಿದಾದುಂಡು ತಾಳ ಇಜ್ಜಿ ಒರ ಈ ಸಖಿಗಳನ್ನು ಒಟ್ಟ ಸೇರ್ಸ ಉಂಟು ಸೀದಾ ಬರಗ ಜನ ಕುಡಿತಾರೆ ಕರಪೋದು ಬರಡುಂದು ತಿರುಗೋತ ಪೋವಡು ತಡ ಮಕ್ಕಳು ಸರಿಯತ್ತೆ ಅಲ್ಲದ ಬದುಕೇಂಡಿ ಕೇಂದ್ರ ತನಕ ಬಂದಿರಿ ಈ ಒಟ್ಟಿಗೆ ಪೋಪಿನತ್ತೆ ಚಾಕರದ ಕೈಲು ಒಟ್ಟುಗುಲೆ ತಂದು ಪೋಲ ಅಂದು ಅಲ್ಲ ನಾಶವಾದ ಪಡೆದ ನಾನು ತರಮಲ್ಪಣಿದಾಯೆ ಆಯ್ನಾತ ಬೇಗ ಕೊರಗ ಜನ ಕುಡಿ ಅಂಟು ಗಂಡು ಮುದುಕ ಮುಂಡಪ್ಪ ಪಂಡಿತ ಅಂಟು ಗಂಡು ಮುದುಕ ಮುಂಡಪ್ಪ ಪಂಡಿತ ಮುಂಡಪ್ಪ ಪಂಡಿತ ಎಲ್ಲಿಯ ಬಲಿಗನಾಗಿದ್ದ ಎಳ್ಳಿನ ಜಬಲಿಗನಾಗಿದ್ದ ಮಣ್ಣನ್ನು ಅಗೆದು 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 ಮಣ್ಣನ್ನು ಅಗೆದು ಬೇರನ್ನು ಕೊಡಗುತ್ತ ಮಣ್ಣನ್ನು ಅಗೆದು ಬೇರನ್ನು ಕೊಡಗುತ್ತ ತನ್ನಾಗೆ ತೆರಳಿದ ವಾರುತ್ತಲಿ ತನ್ನಾಗೆ ತೆರಳಿದ ವಾರುತ್ತಲಿ ತನ್ನಾಗೆ ತೆರಳಿದ ಮಂಗಳದೇವ ಪ್ರಸಂಗಲಿಂಪುರ ಮೂರ್ಗೀತ ಮಲ್ತೆರಡಾಯ್ತ ಬಾರ್ಲಾಯ್ತ ಡಲ್ ಉಂಡು ಆರೋಗ್ಯ ತೊಂದರೆ ಸೊಂಟ ಬೇಡ ಕೊರಗಜ್ಜಿ ಬಾರ್ಲ ಮುಪ್ಪದಿನ ಮಾತ್ರ ಏಪಲ್ಲ ಆರೋಗ್ಯ ವಿಷಯದಲ್ಲಿ ತೊಂದರೆ ಆರೋಗ್ಯ ದಿವಸ ದೇವರ ಮಾಡ್ಬಿಡ್ತು. ಉಪ್ಪೇಶ ಅವತ್ತು ಮಾತ್ರ ಭಾಗ್ಯದ ಮಾತ್ರ ಸಮ ಉಂಟು. ಅವಳ ಏಪಲ್ ಇತ್ತು ವರ್ಷಕ್ಕೆ 325 ದಿನ ಮಾತ್ರ. ಆರೋಗ್ಯ ವಿಷಯದಲ್ಲಿ ತೊಂದರೆ. ಆರೋಗ್ಯ ದಿವಸದ ದೇವರ ಮಾಡ್ಬಿಡ್ತು. ಶ್ರೀಖಂಡ ಅಂಚತ್ತಿ ಒಳಗೊಂದು ಅಭ್ಯಾಸ ಅವ ಏಪತ್ತುಂಡಲ್ಲ ಗೋಲ್ಡ್ ಆಯ್ತದೆ ಒಪ್ಪುನಿ ನೀರು ಕಣ್ಪುನಿ ಕಂತದ್ದು ತಿಂಜ ಇಂಜ ನೀರು ಹೋಯ್ತು ಹೋಯ್ತು ಹೋಯ್ತದ್ದು ಒಂದೇ ಸಮಯ ಪೋನಾಗ ಮೂಲು ನೀರು ಹೋಯ್ಪುನಾಗ ಗೋಲಿಗೆ ಕುಡಿದು ಸಾಯ್ತು ಸಾಯ್ತು ನೀರು. ನೀರು ನೂಕುದು ಮಾಡ್ತೀನಿ. ಯಾರು ಯಾರು ನಗುದು ಮಾಡ್ತೀನಿ, ಯಾರು ನಗುದು ಮಾಡ್ತಿದ್ದಿ? ಯಾನು ಕಾಲಿಂದ ಮುಟ್ಟುದು ತೂತಿನ ಅಲ್ಲೇ ಬೂಡ್ದಿನ ಗಿಡದಲ್ಪ ಅಣ್ಣು ಒಂಜಿ ಪೂಂಡೆ ಆತಕ್ಕೆ ಗುಡ್ಡಿಯದ ಪುಂಡ ಕುಡೊಂಜಿ ಪೊಣ್ಣನ್ನು ತುಂಡವ ಕುಡೊಂಜಿ ಮದ್ಮೆ ಮೊಲಗ ಕುಡೊಂಜಿ ಸೀಕಿಂದು ಸೀಕೊಂಡಂಜ ಅಭ್ಯಾಸವ ಏಪತ್ತುಂಡಲ ತಾರಾಯಿ ತಿಂಡೊಂದು ಅಪ್ಪುಂಡು ಕಾಂಡೆ ಮಧ್ಯಾಹ್ನ ಬಯ್ಯ ಏಪತ್ತುಂಡಲ ತಾರಾಯಿ ತಿನ್ಕೊಂಡಿದ್ದ ಲೆಕ್ಕ ಇಂಚ ತಾರಾಯಿ ತಿಂಡು ತಿಂಡು ಒಂದೇ ಸಮಯ ಪೊಣ್ಣಗ ಮೂಲು ತಾರಾಯಿ ತಿಂಡು ಸಾಯ್ತು. ನೀರು ತಾರಾಯಿ ವಿಷ ಮಾಡ್ತೀನಿ. ಯಾರು ಯಾರು ವಿಷ ಮಾಡ್ತೀನಿ, ಯಾರು ವಿಷ ಮಾಡಿದ್ದಿ? ಆ ತಾರಾಯಿ ತಿಂಡಿದೆ ಸಾಯ್ತೀನಿ, ತಾರಾಯಿ ತಿಂಡಿದೆ ಸಾಯ್ತೀನಿ. ಎತ್ತಿನಂಶ ತಾರಾಯಿ ಜೊತೆಗೆ ತಿಪ್ಪಿಲ ತಿಂತಲ್ಲ ತಣ್ಣಿ ಎರಡು ವರ್ಷ ಆಂಡ ರಡ್ಡ ಆಂಡ ರಡ್ಡು ಪೋಂಡೆ ಆತಕ್ಕೆ ಪುಡಿಯರ ಪುಂಡ ಚಲ್ಲಿ ಚೂರು ಜೋರುಂಡು ಕುಡಿಯಂಜಿ ಮತ್ತೆ ಓ ಕೋಕಲ ಎಂಚಣ್ಣ ಹೋಗಲ್ಲ ಅವಾಗ ತೀರ್ತಿನಂದು ಒಳ್ಳೆ ಗಂಟಿನ ಅಭ್ಯಾಸದಲ್ಲ ಇದ್ದ ಮೊದಲು ಈ ಮೆಟ್ಟು ನೀರು ಏಪರ್ ಲೋಪುಜಲ ಆ ಮೆಟ್ಟು ತಾರ ತಿನ್ನರು ಲೋಪುಜ ಮೊಳ ಗಂಜಿ ಅಭ್ಯಾಸ ಯಾವತ್ತುಂಡಲ ಕೈ ತರದಲ್ಲ ಡಬ್ಬೋದು ಕಜ್ಜಿಪ್ಪು. ಕೇಣ್ಣವು. ಕಜಿಪು ಕೇಂಡು ಕೇಂಡದು ಇದು ಕಜಿಪು ಪರಂಗದಿ ನಿಂಗೆ ಅಂದಾಜು. ಒಂಜಿ ಸಮಯ ಮಾಡಬೇಕು ಸುಚ್ಚಾಂಡವು. ಮುದುಕ ನೆಂಡತಿ ಪಕ್ಕದ ಮನೆ ಉಪ್ಪಡು ಮೂಜಾತು ಮೂಜಿ ಪೋತು ಜೋಕುಲಿ ತೆಗೆಂಡ ಉಂಡಾವ ನಾಲು ಜೋಕು. ನಾಲು. ನಾಲು. ನಾಲೆಟ್ಟು ಎಡ್ಡು ಎರಡ್ಡು ಎನ್ನವು. ಬೊಕ್ಕ ರಡ್ಡು ಊರೆ. ಏ ಅವೆಂಚಿ? ಅಂಜತ್ತು ರಡ್ಡು ಎನ್ನೋ ಮಂಟದ ಅಂಜೋಕುಲು ಅವು ನಮ್ಮೊಟ್ಟಿಗೆ ನಪ್ಪುನತ್ತ ಅವು ನಮ್ಮವು. ಬೊಕ್ಕ ರಡ್ಡು ಪುಂಜೋಕುಲು ಅವು ಮದ್ ಮದಿ ಬೇತಲ್ಲ ಡೋಕುಲು ಅವು ನಮ್ಮತ್ತ ಊರೆ. ಜೋಕ್ಲೆಗೆ ಟೆಣ್ಣ ಕಲ್ಪ ಒರಿ ಪಿದಾರು ಉಳ್ಳಿ ಬೊಕ್ಕ ಬಡಕ ದಂಚಿಡುಳ್ಳಿ ನಿಕುಲು ಎಣ್ಣೆ ರಜ್ಜರೆಗಿದಾಲ ತೊಂದರೆ ಎಂಚಿನ ತೊಂದರೆ ಇಜ್ಜಿ. ಇಂಚಪ್ಪ ಗಾಮಡ್ದಂಜಿ ಪತ್ರ ಬತ್ತುಂಡವ ಅಮ್ಮೆರೆ ಎಂಕ್ಲು ಮೂಲು ಒಂಜೊಂಜನ್ ತೂತು ಮದ್ಮೆ ಆತ ಈರುತ್ತ ಅತ್ತಿತ್ಲ ಇಂಚಂಜಿ ಬರೊಚ್ಚಿ ಬೋಡ ಜೋಕ್ಲೆ ಕಲ್ಪವುನ ಬೇರೆ ಈತ ಕಲ್ಪವುನೆಕ್ ಓ ಮೆರಲಕ್ಕ ಮದ್ದೆಲ್ಲ ಕೊಟ್ಟರೆ ಕಲ್ಪದುನ್ನು ಪಟ್ಟು ತೋಕು ತೋಕು ಕೊಟ್ಟತ್ತ ಉಪ್ಪಾಡು ನಮಕ್ ಯೋಗ ಜಕ್ಲೆಗ್ ಭಾಗ್ಯ ಇಜ್ಜಿ. ಪ್ರಾಯ ಪೋಟಗ ಪುಂಡ ಪುಂಡ ಕೈತಲ್ಲ ತೊಂಡೆಗ್ ನೀರು ಮುಟ್ಟಿನ ಮುರ್ರಿ ಮಗಲ ಕೆಣ್ಣನಾಗ ಮುಳ್ಪೆರಾರ್ಪುಂಡು ಇತ ಪ್ರಾಯ ಪುಣ್ಯಗ ಬದ್ದು ಕೊಡತ್ತ ಅಂಚ ಮುಂಡಪ್ಪ ಪಂಡಿತರು ಬೇರ್ ಮತ ತರತದ್ದು ಮರ್ತು ಮತ್ತ ಕೊರ್ಪಿನ ಯಾನ ನಿಕ್ಕಲೊಂದು ಎಡ್ಡೆಪ್ಪು ನೋಡ್ಪಿನಿ ಬೇತೆ ಎಡಲ ಪಂಡ್ರೊಚ್ಚಿ ಆರ ಮೂಜಾತನ ಮೂಜಿ ಪೋತನು ಇತ್ತೆಲ್ಲ ಉಂಡಾತ ಒಂಜಿ ಎಲ್ಲೆಲ್ಲ ಪ್ರಾಯದ ಪೊಣ್ಣು ಲಂಚಿತ್ತು ಕೊಂಡ ಚೂಕ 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 ಪೆಟ್ಟು ಬೂರುದು ಗೊತ್ತಿದ್ದ ನಿಕ್ಕಲನಿ ಬಿದಾಯಲ್ಲ ಪಂಡ್ರಜ್ಜಿ ಬಿದಾಯಲ್ಲ ಗೊತ್ತನೆ ಪೆಟ್ಟು ಬೂರುನ ಈಜಿನಲ್ಲ ಬೂರು ಎರಡಲ್ಲ ಬಣ್ಣಚ್ಚಿ ನಿಕ್ಕಲ ಹತ್ರ ಅಂಡು ಇನ್ನು ಬೇರೆ ಮಾತನಾಡೋದು ಬಿದಾದಿನ ಹೋಗಲಿಕ್ಕೆ ಓಟ ಓಟ.